ಸಂಸ್ಕೃತಿ ಬಾರಿ ಎಡ್ಡೆ ಉಂಡು ಬೊಕ್ಕ ನಮ್ಮ ತುಳುನಾಡುದ ಲೋಕಲ್ ಜನ ಉಂಡು ನಮ್ಮ ಫ್ರೆಂಡ್ ಲೆಕ್ಕ ಬಾರಿ ಸೋಕ ಅಪ್ಪು ಪಾತ್ರೆಲೆ ಬೊಕ್ಕ ವ್ಯವಹಾರ ಬಾರಿ ಸೋಕುಂಡು. ವಾಯ್ಸ್ ಪುತ್ತೂರು ತಗೊಂಡಿ ಮಾತಾ ವೀಕ್ಷಕರು ನಮಸ್ಕಾರ. ನಮೈನಿ ಬಂಟ್ವಾಳದ ಮೂಡೂರು ಪಡೂರು ಜೋಡುಗರೆ ಕಂಬಳಿ ಕೊಟ್ಟೋಡಲ್ಲ ನಮೈತೆ ಮಾಣಿ ಸಾಗುಮನೆ ತಂಡದ ಟೆಂಟ್ ತರವಿಲ್ಲ ನಮ್ಮೊಟ್ಟುಗೊಳ್ಳಿರು ಈ ಮಾಣಿ ಸಾಗುದ ಎರುಕಲೆನ್ ತೂಪನರು ಎಂಬೇರು ಮೂಲತಃ ಉತ್ತರ ಪ್ರದೇಶದವರು ಅಂಡ ಒಂದೊಂದು ತುಳುಲ ಪಾತೆರ್ವೇರು ಬಲ ಎರಡು ಪಾತೆರ್ಕ. ನಮಸ್ಕಾರ. ನಮಸ್ಕಾರ. ಇರ್ನ ಪುದರ್ದಾಯ್ತಾ ಎನ್ನ ಪುದರ್ ರಾಮೂರ ತುಂಡು ಬೊಕ್ಕ ಮೂಲ ರಾಜು ವಂಡೆ ಊರ ಅವು ದನಿ ಎನ್ನ ಊರು ಸ್ವಂತ ಉತ್ತರ ಪ್ರದೇಶ ಕೌಸಾಂಬಿ ಡಿಸ್ಟಿಕ್. ತುಳು ಕಲ್ತದನೆ ಮುಲ್ಪ ಬರ್ತದೆ ಮೂಲ ಬಣ್ಣ ಬರ್ತದೆ ಹೆಂಗ್ 10 ಇಯರ್ಸ್ ಐನೆ ಕರ್ನಾಟಕ 10 ಇಯರ್ಸ್ ಆಂಡಿ ఒక 2-3 ಇಯರ್ಸ್ ಐನೆ ತುಳು ಕಲ್ತಿದ್ ಕಮಲ ಬಣ್ಣಗ ಒಂದು ಕಲ್ತಿನಿ ತುಳು 10 ವರ್ಷಡ್ಲ ಮಾಣಿ ಸಾಗುದ ಅಲ್ಪನೆ ಉಳ್ಳಾರು ಆನ್ ಒಟ್ಟಿಗೆ ಹೆಂಗೆ ಇರುವ ವರ್ಷ ಐನೆ ಇರುವ ವರ್ಷ ಬರ್ತದೆ ದನಿನ ಒಟ್ಟಿಗೆ ದುಂಬ ನಮ್ಮ ಒಂದು ಫ್ಯಾಕ್ಟ್ರಿ ಇದಾವೆ ನಮ್ಮ ದನಿದ ಫ್ಯಾಕ್ಟ್ರಿ ಉಂಡು ಇಂಟರ್ಲಾಕ್ PVC ಮೋಲ್ಡ್ ಮನ್ಪೇರ್ ಐಕಿ ಮೇಂಟೆನೆನ್ಸ್ ಪೂರ ಎಂಕೆ ಜವಾಬ್ದಾರಿ ಮುಖ ಒಂದು 5 ವರ್ಷ ಏರು ಸಾಂಕಣಗೆ ಏರು ಬಣ್ಣಗ ಫಂಡೆ ದನಿ ಆ ಏರು ಸಾಂಕಲೆ ಆನ ಏರುಗ ಪಿರೋಬೋಯ್ನೆ ಎಂಚ ಪಂಡ UP ದಕ್ಲೆಗ್ ಮುಲ್ಪ ಎಂಚ ಸೆಟ್ ಅಂಡ್ ಇದು ಮುಲ್ಪ ದಕ್ಲೆಗ್ ಅಂಡ ಗೊತ್ತಿಪ್ಪುಂಡು ಏರುನ ಎಂಚ ಸಾಂಕೋಡು ತೂದಿಪ್ಪೇರು ಅಂದಂದೆ ಎಂಚ ಗೊತ್ತಾಂಡು ಅನುಭವ ಎನ್ನ ಇಲ್ಲಾಲ ಒಂದು ರಡ್ ಕೃಷಿ ಮನ್ಪೇರೆ ಏರು ಉಂಡು ದುಂಬೆ ಎನ್ನ ಪಪ್ಪ ಕೃಷಿ ಮನ್ಪೇರೆ ಅಪ್ಪಗೆ ಚೂರು ಡೌಟ್ ಉಂಡು ನಾ ದನಿ ಬಂಡೇರೆ ಇಂಚ ಅತ್ತ ಅಂಚ ಮನ್ಪ್ಲೆ ಇಂಚ ನಮ್ಮ ಚೂರು ಡೌಟ್ ಆಂಡನ ಯಾನ್ಕೇನ್ವೆ ಅವು ಸರಿ ಇಜ್ಜಿ ಒಂದು ಬೊಕ್ಕ ಪೂರ ಕಲ್ತಿನಿ ಒಂಜಿ 2 ತಿಂಗಳಿಗೆ ದಾಯ್ತೆ ಬರ ಬೇಲೆ ಮಲ್ಪಾರ ಇಲ್ಲ ಅಲ್ಲಿ ಇರುತ್ತಾ ದಾಯ್ತೆ ಬರ ಮಲ್ಪಾರ ಇಲ್ಲ ಅಲ್ಲಿ ಕಾಂಡೆ ಪೋದ್ 6 ಗಂಟೆ ಒಂದು ಚೂರು ನೀರು ಕೊರ್ದು ಬೊಕ್ಕ ಚೂರು ಬೈ ಬಾಡುವೆ 5 ಬೊಕ್ಕ 10 ನಿಮಿಷದ ಉಲಾಯಿ ಒಂದು ಕುಡುವುದು ಯಾರು ಉಂಡು ಕುಡುಬಾರ್ದ ಆಂಡನ ಪಿರ ಬೈ ತಿಂದ ಆಂಡೆನ ಪಿದಾಯಿ ಕಟ್ಟೋಡು ಈಗ 11 ಗಂಟೆ ಮುಟ್ಟ 10 ಗಂಟೆ ಮುಟ್ಟ ಪಿರ ಉಲಾಯಿ ಕನಾದು ನೀರು ಪಾಡ್ದು ಪರಿಯರ ನೀರು ಕೊರ್ದು ದೆಕ್ದು ಎಣ್ಣೆ ಪೂಜ್ದು ಪಿರ ಒಂದು ಕ್ಯಾರೆಟ್ ಬೀಟ್ರೋಟ್ ಉಂಡು ಚೂರು ಕೊರ್ದು ಪಿರ ಬೈ ಬಾರ್ದು ಎಣ್ಣೆ ಪೂಜ್ದು ಆರಾಮ್ಗೆ ಜಪ್ಪೋಡು ಏರು ಪೂರ ವೇಲೆಲ್ಲ ಗೊತ್ತುಂಡು ಪೂರ ಗೊತ್ತುಂಡು ಮತ್ತೆ ಈರು ಎರುತು ನಿಪ್ನಾಗ ಏತ್ ಮೆಟ್ಲ ಆತುಂಡು ನಿಕ್ಲ ದನಿಕ್ಲೆಗ್ ಯಾನ್ ಬಣ್ಣಗ ರಡ್ಡ್ ಆಯ್ನೆ ಪೋಯ್ನೆ ವರ್ಷ ಒಂಜಿ ಫಸ್ಟ್ ಒಂಜಿ ಸೆಕೆಂಡ್ ಒಕ್ಕಾಡಿ ಗೋಲಿಗೆ ಫಸ್ಟ್ ಆಯ್ನೆ ಜಪ್ಪುಗ ಸೆಕೆಂಡ್ ಆಯ್ನೆ ಒಕ್ಕ ಸುಮಾರು ಸೆಮಿ ಮುಟ್ಟ ಬತ್ತನೆ ಏರು ಯಾಕ ಐನ ಆಜ್ ಸೆಮಿ ಮುಟ್ಟ ಬತ್ತನೆ ಮುಲ್ಪದ ಇಂದು ಬರ ಮುಂಡಾಸ್ ಬರ ಕಟ್ಟದಾರೆ ಇಂದು ಇಬ್ರು ಏರ್ ಬಂದು ಅವು ಮುಂಡಾಸ್ ಕಟ್ಟ ನಮ್ಮ ಊರ್ದ ಉಂಡು ಒಂದು ಬೊಕ್ಕ ಮೂಲ ಕಮ್ಲಾಗ ಪೂರ ಒಂದು ಸ್ಟೈಲ್ ಸಿಸ್ಟಮ್ ಉಂಡು ಕಮ್ಲದ ಅಂಚ ಕಟ್ಟೋಡು ಎಂಚ ಒಂದುಂಡು ಮುಲ್ಪ ಜಾಗ್ಲೆ ಬರತ್ತದು ಈ ಸೈಡ್ದ ಒಂಜಿ ಸಂಸ್ಕೃತಿ ಕಂಬಳ ಸಂಸ್ಕೃತಿ ಬಾರಿ ಎಡ್ಡೆ ಉಂಡು ಬೊಕ್ಕ ನಮ್ಮ ತುಳುನಾಡುದ ಲೋಕಲ್ ಜನ ಉಂಡು ನಮ್ಮ ಫ್ರೆಂಡ್ ಲೆಕ್ಕ ಬಾರಿ ಸೋಕ ಅಪ್ಪು ಪಾತ್ರೆಲೆ ಬೊಕ್ಕ ವ್ಯವಹಾರ ಬಾರಿ ಸೋಕುಂಡು ಅವೇ ಇತ್ತೆ ಏರೋ ಪಂಡೇರು ಈರ ಬಡುದಾತನ ಮಲ್ಪಾರಿಗೆ ಡಿಸೈನ್ ಮಲ್ಪಾರಿಗೆ ಏರೋ ಬಡುಗ ಡಿಸೈನ್ ಮಲ್ಪಾರ ಎನ್ನ ಬುಡ್ದಿ ಆರ್ ದುಂಬೆ ಊರಿಗೆ ಕಲ್ತೇನೆ ಬೊಕ್ಕ ಮೂಲ ಬಣ್ಣಗ ಐಕ್ ಒಂಜಿ ಬಡು ಯಾನು ತೊಜಪಾಯ್ನೆ ಅವಾಗ ಯಾರು ಬಂಡೆ ಯಾನ ಮನ್ಪೆ ಯಾವ ಸರಿ ಮನ್ಪಲೆ 6 ಮಂತ್ ಕೊರ್ಪೆ ಇಂಕ್ ಯಾನು ಮೂಲ ಮಾರ್ವೆ ಬಡು ಮಾರುವದು ಓಳಿತ ಕಂಬಳ ಕಣತಾರೆ ಕನಾನೆ ಬೊಕ್ಕ ಐನ ಆಜ್ ಕೊಡ್ತೇನೆ ಏತು ಒಂಜಿ ಬಡುಕು ಬಂಡ ಇಂತ ಡಿಸೈನ್ ದ ಬಾಡುಗ ಒಂದು ಚೂರು ಕಾಸ್ಟ್ಲಿ ಆಪುಡು ಬೊಕ್ಕ ನಾ ಒಂದು ಗಿಡವನ್ನ ಜನಗ ಬೆತ್ತ ಉಂಡು ನಾ ಐಕ ಆಜುನೂದು ಐನೂದು ಇಂಚ ಏರ್ ಮಾತ ಕೊರ್ಪುನ ಎಂಚುಂಡು ಪಂಡ ಕಂಬಳದ ಜವನರ ಸಹಕಾರ ಯಜಮಾನರ ಸಹಕಾರ ಎಂಚ ಉಂಡು ಯಜಮಾನ ನಮ್ಮ ದನಿ ಪಂಡನ ಬಜ್ಜಿ ಪಾಪ ಬೊಕ್ಕ ಈ ವರ್ಷ ಉಂತೈನೆ ಕಂಬಳ ಒಂದು ಚೂರು ಇಲ್ದದ ಬೇಲೆ ಒಂದುಳ್ಳೆ ಇಂಚ ಚೂರು ಬೇಲೆ ತೂಪುನು ಫ್ಯಾಕ್ಟ್ರಿ ಬೇಲೆ ಐಕ ವರಿಯೇ ಉಂಡು
ಬಾರಿ ಇಂದು ಆಪುನು ಟೆನ್ಷನ್ ಇಂಚನೆ ಉಂತೈನೆ ಬೊಕ್ಕ 2-3 ವರ್ಷ ಬೊಕ್ಕ ತೂವೋಡು ಪಿರಾ ಕಮಲ ಬಣ್ಣಗ ಬೊಕ್ಕ ಒಂದು ಬುಡಿಯರ ಆಪುಜಿನ ಇಂಚ ಹಾವು ಥ್ಯಾಂಕ್ಸ್ ಓಕೆ ಈತ್ ಬರ್ತ ಪಾತೆ ಇರೋದು ಇರ್ನ ಒಂಜಿ ಯುಪಿಡ್ದು ಬತ್ತದಲ್ಲ ಮುಲ್ಪದೊಂಜಿ ತುಳುನಾಡದ ಸಂಸ್ಕೃತಿ ಕಲ್ತದ್ದು ಕಂಬಳ ಕೂಟಕ್ಕೆ ಬರೋದಿಲ್ಲರು ತುಳುಲ ಬಾರಿ ಲಾಯ್ಕಡೆ ಪಾತ್ರಲ್ಲರು ಎರೆಗೆ ಬಾರಿ ಒಂಜಿ ಯಶಸ್ಸು ಕಾಡು ಎಂಗ್ಲೆಡೆ ಪಾತ್ರನಾಗ ಮಸ್ತ್ ಥ್ಯಾಂಕ್ಸ್ ಧನ್ಯವಾದ ಸೋಲ್ಮೇಲು ಥ್ಯಾಂಕ್